ಹಲೋ ಆರುಂಡತಿ ಏಪಲ ನಾನು ಏಸ ಕಟ್ಟಂದೆ ಪಾಡ್ನೆಟ್ ಇಜ್ಜಲ ಆಲು ಸ್ಟೈಲ್ ಅದು ಬರ್ಪುಣಿ ನಾನು ಏಸ ಕಟ್ಟದು ಪಾಡ್ನೇವೆ ಯಾದ ಅಮ್ಮನೆಲ್ಲ ಬತ್ತೆ ಅಂತ ಅನ್ಪುಜಿ ದಯ ಬನ್ನಿ ಮನೆ ನಿಕ್ಲೇನೆ ಪಾರು ಬಲೆ ಪಾತುನಲ್ಲ ಅಮ್ಮನೆಲ್ಲ ಹೊರಗೆ ಅಂತ ಅಲ್ಲ ರಡ್ಡು ಒಂದು ಬಂಗಾರ ತೆಪ್ಪೆರತ್ತೀನಿ ನೋಡು ಮೂರು ಕಲರ್ ಕಡೆ ಬಂಗಾರ ಉಂದಾ ನನ್ನ ಮಮ್ಮಿ ಬೀಟಾಟು ಮಮ್ಮಿ ಬೀಟಾಟು ಮಮ್ಮಿನ ಪದ್ಯ ಕೋಆಪರೇಟ್ ಊರು ಮಮ್ಮಿ ಪದ್ಯ ದೀತೇರು ಕೋಆಪರೇಟ್ ಊರ್ನು ಯಾನು ಮಮ್ಮಿ ನನ್ನ ಕೈ ಬೇನೆ ಅಂಚ ತೀರ ಇದ್ದೇನೆ ನನ್ನ ಮಮ್ಮಿನ ಅದ ಎಣ್ಣೆ ಬುಡ್ದು ನುಂಗದ ಇದ್ದಾನದ ನುಂಗದ ಇದ್ದಾನದ ಅಲ್ಲ ಒಂದು ಸುಮಾರು ಆದ ಅನಾಗ ತೀರತ್ತೀನಿ ನನ್ನ ಮಮ್ಮಿನ ತೀರ ಐಕು ತುಂಬ್ಯಾನೆ ತೂಪುಣಿ ಅರೇನು ಅವ ಕೈ ತಳಿತನ ಜೋಕುಲೇ ತೂಡದೆ ಅಂಚ ಎನ್ನ ಆತ ಅಮ್ಮನೆಲ್ಲ ಬತ್ತೆ ಬತ್ತೆ ಬನ್ನಾಗ ಎನ್ನ ಮಗಲೇ ಪನ್ಪಾಲು ಪ್ರಾಯ ಅದ ಅಜ್ಜ ಯಾರಾತಾರು ನನ್ನಲ್ಲಿ ಅಪ್ಪ ಎಲ್ಲಡೆ ಪೋಪುಡು ಮೋಹ ಪೋಪುಜ್ಜಿ ಅಂಚ ಅಲ್ಲ ಎಲ್ಲಡೆ ಜಾಸ್ತಿ ಬರ್ಪುಂಡೆ ಯಾನು ಉಳ್ಳೇನು ಮಾತ್ರವೇ ಇಲ್ಲ ಬೈದೆ ಹ್ಮ್ ಇದನ್ನ ಅಪ್ಪನ ಕೈ ತೀರ್ಲ ಇದು ಹೇಳಿ ಕಾರ್ ತೀರ್ಲ ಇದು ನನ್ನ ಮಮ್ಮಿಂದ ರಾತ್ರಿ ಮಮ್ಮಿ ಇರಾಲೆಗ ಅಮ್ಮ ಇಡಲಿ ಇರಾಲೆಗಾರ ಹಿಡಬಲೆ ಅವರ ಗೋಣಿ ಅತ್ತಮ್ಮ ಇಡಲೆ ಬಲೆ ಇರಲ್ಲ ಇರ ಕೈ ತೂಕ ನನ್ನ ಮಮ್ಮಿನ ಕೈ ತೀರತ್ತಂತ ಬಂತು ತುಕ ತುಕ ಅಮ್ಮನ ಕೈ ತುಲಿ ಸರಿ ಬತ್ತಿಲ್ಲ ಅಮ್ಮ ಕೈ ತೊಜಿಪಾಗ ಅಮ್ಮನ ಕೈ ತುಲಿ ಕೊದಿಪ್ಪದು ಇದಾಗಿ ಓಕೆ ಆಯ್ತು ತೂಕು ಕೈ ಆಡ್ರೆ ಪೋತೀನಿ ಕೈ ಆಡಿದ್ರೆ ಪೋತು ಬೊಕ ಇಂಚಿನ ಬೊಕ ಇಂಚಿನ ನಾನು ದುಡ್ಡು ಹರಿಯರಂದು ಆಯನ ಕೈ ಆಯ್ನ ಕೈ ತಲೆ ಎತ್ತಿ ಏರ್ನ ನೆತ್ತ ಹಾ? ಅಂಚನೆ ಜೋರುಂಡು ಹಾ. ನೆಟ್ಟು ಪೂರ ಅಂದ್ ಪೂರೆಲ್ಲ ಬೊಕ್ಕತ ಪಾಡ್ರೆ ಇರ್ದ ದುಂಬೆ ಪೋತುನಿ ಕಾಸು ಪಾಡ್ರೆ ಹರಿಯರಂದು ಪೋಯ್ನೆ ಕಾಸು ಪಾಡ್ರೆ ನನ್ನ ಪೋಪಾರ ತಾನೇ ಅಂಡ ಅಲ್ಪ ಕಾಂಟುನದ ನಾವು ಅಂದು ನನ್ನ ಪೋಪಾರ ಊರು ನೀನೆ ನನ್ನ ಪೋಪಾರ ಇರ ಅಂಚೆ ಕೈ ಆಡ್ರವಾಗ ತೂತಾಡೆ ಪುರ ಕೈ ಆಡ್ನೆತ್ತಬ್ಬ ಯಾನ್ ಕೈ ಆಡ್ದನೆ ಎತ್ತ ಊರ್ದನೆ ಅವು ಕಾಸು ಪಾಡ್ರೆ ಬಣ್ಣ ಮಾತೆಲ್ಲ ಪೋನಾಗ ಇರ್ ಪೋಡು ಇರ್ದ ಬೊಕ್ಕ ಪೋತುನಿ ಸುಲಾತನಕ್ಲೆ ಪುರ ಕಾಸು ಪಾಡ್ರೆ ಪೋತು ಜೇರಿಗೆ ಅప్పుడు పోతున్నారు అల్ప బరోంది కాసు దేతోనియరే ఎండను 20 ರೂಪಾಯಿ ಇತ್ತು ಹ್ಮ್ ಐನು ಕೊರಿಯರನ್ನು ಪೋಯ್ನೆ ಹ್ಮ್ ಇತ್ತೆ ಬೇನೆ ಪೋಂಡ ಅಲ್ಪ ಎನ್ನ ಕತ್ತೇರಿ ಲಂಚನ ಇಪ್ಪುಡು ತುಯ್ಯರ ಎನ್ನ ಕತ್ತೇರಿ ಸುಲಾತನ ಪುಜಲ್ದ ಕಲ್ಲಾರ್ ತುಲಿನೆ ಇತ್ತೆ ಪೋಂಡಿಯ ಅಲ್ಲಿ ಕಲರ್ ಅನ್ಸುತ್ತೆ ಸುಲಿ ಪಾರ್ಲರ್ಗೆ ಪೋದು ಅಂದೆ ರಡ್ಡು ಸರ ಕೊಡ್ತೇನೆ ರಡ್ಡು ಸರ್ ಜಾಸ್ತಿ ಜಾಸ್ತಿ ಇಲ್ಲ ಎನ್ನ ಕಮ್ಮಿ ನಿಕ್ಕು ಸೋಕು ಹೋಜಿತ್ತಲ್ಲ ಮೋನೆಲ್ಲ ಅವಲ ಕಲರ್ ಒಂಜಿ ಕೆಂಪಿ ಪೊಯ್ ಬಾಯ್ ಬಾಯ್ ಬರಡಾ ಬಾಯ್ ಬಾಯ್ ಸರಿ ಗಾರ್ಡನ್ ಹೌದಾ ಸೈಯೊಂದ ಇದನ್ನು ಹಾಂ ಐಕದಾಲಂದು ಪಾಡೋಡ್ದಿ ಮನುಷ್ಯನೇ ಶಾಶ್ವತ ಇಂದ ಮುಲ್ಪಾರ್ದು ದೆಪ್ಪು ಹೊಡ್ದೆ ಇಂದ ಇಂಚ ದೆಪ್ಪುಡು ಅಪ್ಪ ತೆಗ್ಗುಲ್ನಿ ಇಂಚ ದೆಪ್ಪುನೆ ಅತ್ತು ಇಂದ ಮುಲ್ತಾ ಅಲ್ತೆ ದೆಪ್ಪು ಹಾಂ ಅಂಚ ದೆಪ್ಪೋಡು ಅರ್ಧ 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 ದೆಪ್ಪೋಡು ಇಂದ ಈ ಪೂ ತಂದೇನು ಕೊಡಿನ ಪೂರ ದೀಪುನೆ ಅತ್ತು ಮುಲ್ಪಾರ್ದೆ ಕಟ್ಟ ಅನ್ಪುಗೆ ಅಪ್ಪಗ ತೆಗ್ಗುಲ್ನೆ ಹಾಂ ಅಂಚ ಪೂರ ದೆಪ್ಪುಲ ಪೊಯ್ okay bye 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 next video ತೂಕ ಸುಲತಾ ಟಾಟಾ ಬಾಯ್ ಪೋಪುನಿ ಟಾಟಾ ಬಾಯ್ ಬಾಯ್ ಇಂಚು ತೋಲ ಮಾರಾಯ್ದಿ ಬಾಯ್.